ಬಂಜಾರ ವನಸ್ಪುರ ಸ್ಕೂಟರ್ ಸೀದಾ ಕುಟ ಹೋಗು. ಬರ್ಬಲ್ಲ. ಬಲಿ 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 ಬಲಿ. ರೂಮ್ ಹೊಡ್ದು ಎಂಕಲ್ ಸೀದಾ ಐತ ವನಸ್ಗೆ ಬಿದಾಯ್ ಬೈದ. ಮುಲ್ಪ ಒಂಜಿ ಫಿಶ್ ಕರಿ ಮ್ಯಾಂಗ್ಳೂರಿಯನ್ ರೆಸ್ಟೋರೆಂಟ್ ಉಂಡು, ಅಡೆ ಬೈದ ಎಂಕಲ್. ತೂಕ ಎಂಚ ಉಂಡು ರೆಸ್ಟೋರೆಂಟ್, ಫುಡ್ ಎಂಚ ಉಂಡು ಒಂದು ಬೊಕ್ಕ ಪನ್ಪೇನೆ ಎಂಕ್ಲೆಗ್. ಓಕೆ, ಬಲೆ ಪೋಯ್. ಎಂಕಲ್ ಕುಡ್ಲಾರ್ದು ಬರ್ತದೆ. ಮುಲ್ಪ ಮೈಸೂರುಡು ಪೀರ ಕುಡ್ಲದ ವನಸ್ ಮಂತ ಒಂದಿಲ್ಲ. ತೂಲೆ, ಎಂಕ್ಲೆಗ್ ರೆಸ್ಟೋರೆಂಟ್ ತೋಜ್ಪಾವೆ. ಮೂಲಂಜಿ ಗೋಡೆಡು ಮೀನುದ ಅಕ್ವೇರಿಯಂ. ಅಂಕಲ್ ಫೋಟೋ ತಂದಿಲ್ಲ ಮೀನು. ಇನ್ನು ಮೋಲು ಕೊಲ್ದೆ, ಆಂಟಿ ಮೋಲು ಕೊಲ್ದೆ. ಎಂಕಲ್ ಆರ್ಡರ್ ಕೊರಿಯಾ. ಮೋಜಿ ಪರೋಟ, ಐಡ್ದು ಬಕ್ಕ ಒಂಜಿ ಬಾಯ್ಲ್ ರೈಸ್, ಐಡ್ದು ಬಕ್ಕ ಒಂಜಿ ಚಿಕನ್ ಮಂಚೂರಿ ಡ್ರೈ, ಐಡ್ದು ಬಕ್ಕ ಒಂಜಿ ಚಿಕನ್ ಚೆಟ್ಟಿನಾಡು. ತೂಕ ಮಲ್ಪದ ಟೇಸ್ಟ್ ಎಂಚ ಉಂಡು ಬಂತು. ಇಕ್ಲೆಗ್ಲ ಪನ್ಪೇನ ಟೇಸ್ಟ್ ಬಂದದ್ದು ಎಂಚ ಉಂಡು. ತೂಲೆ, ಎಂಕಲ್ನ ಫುಡ್ ಬರ್ತದೆ. ಒಂದು ಚಿಕನ್ ಚೆಟ್ಟಿನಾಡು, ಬೊಕ್ಕ ಪರೋಟ, ಐಡ್ದು ಬೊಕ್ಕ ಚಿಕನ್ ಮಂಚೂರಿ, ಐಡ್ದು ಬೊಕ್ಕ ಮುಲ್ಪ ಸಲಾಡ್ ಕೊಡ್ತೇರು. ಐತೆ ಅಂಕಲ್ ಟೇಸ್ಟ್ ಬಂತದಲ್ಲೇರು. कैसा ಅಂಕಲ್? ಮಂಚೂರಿ ಅಚ್ಚತ? ಚೆಟ್ಟಿನಾಡು ಅಚ್ಚಾಯ್? ಕೊಕೊನಟ್. आप खाइए। उसका राइस आएगा तब तो खाएगा। कट कट नहीं खाता। वो तब तक चिकन खाएगी ना। कट कट खाएगा। बोलता है कट कट याद है, कट कट। ಎಡ್ಡೆ. हाँ हाँ। ಎಡ್ಡೆ, ಸೂಪರಾ? अच्छा है। ಆರು ಮಂಚೂರಿ ಕೈ. मंचूरियन भी। ಎಂಚುಂಡು ಪನ್ಲೆ, ಟೇಸ್ಟ್ ಬಂತದ್ದು ಎಡ್ಡೆ. मटन है, मटन है, मटन है। ಎಡ್ಡೆ. मटन है। ಎಡ್ ಅಂಡ್ इधर। ಎಡ್ ಅಂಡ್ ಎಡ್ ಅಂಡ್. ಅಂಕಲ್ ಕಾ. ಎಡ್ ಅಂಡ್. ದಿನ ಎಂಚುಂಡು, ತಿಂದರಾ? को भी खाया नहीं। ತಿನ್ಲೆ, ಇದೇನು ಕಾಪುನಿ. ಪರೋಟದೊಟ್ಟಿಗೆ ಚಿಕನ್ ಚೆಟ್ಟಿನಾಡು. ಚೆಟ್ಟಿನ. ದಿನೇಶ್ ಶೆಟ್ಟಿಗಾರ್. टेस्ट है ना, अच्छा है। ಟೇಸ್ಟಿ. ಅಚ್ಚಾ, ಒಂಚೂರು ಕ್ವಾಂಟಿಟಿ ಮಾತ್ರ ಒಂಚೂರು ಜಾಸ್ತಿ ಕೊಡಿ. ಇತ್ತೆ ಕೊರ್ನೆ ತಿನ್ಲೆ. ನೈಟ್ ಇತ್ತಿನ ಏತ್ ಪೀಸ್ ಗೊತ್ತುಂಡು? ಮೋಜಿ ನಾಲ್. ಒಂಜಿ, ರಡ್ಡ್, ಮೂಜಿ. ನಾಲ್. ನಾಲ್ಕು ನೇ. ಮೂಜಿ. ನಾಲ್. ನಾಲ್, ಚಾರ್, ಚಾರ್ ಪೀಸ್ ಬಿನ್ನಿ. चार. ಮೂರೇ ಪೀಸ್ ಇತ್ತು, ಮೂಜೇ ಪೀಸ್. ಒಂಚೂರು ಅಕುಲು ಒಂಚೂರು ಕ್ವಾಂಟಿಟಿ ಜಾಸ್ತಿ ಕೊಡ್ನೆಟ್ಟದ್ದು ದಾಯೆ ಪರೋಟದೊಟ್ಟಿಗೆ ಒಂಚೂರು ಚಿಕನ್ ಕ್ವಾಂಟಿಟಿ ಜಾಸ್ತಿ, ಬಟ್ ಟೇಸ್ಟ್ ಪೂರ ಎಡ್ಡೆ, ಸೂಪರ್. ಆ್ಯಂಡ್ ಚಿಕನ್ ಮಂಚೂರಿ ಟೇಸ್ಟ್ ಮಂತೊಂದುಲ್ಲೆ ತುಲೆ. कैसा है? ಟೇಸ್ಟಿ. ಪರೋಟ ಅಚ್ಚಾ. ಸೂಪರ್ ಉಂಡು. ಬಂಜಾರ ವನಸ್ಪುರ ಸ್ಕೂಟರ್ ಸೀದಾ ಕುಟ ಹೋಗು. ಬರ್ಬಲ್ಲ ಬಲೆ ಬಲೆ. ಬಲಿ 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 ಬಲಿ. ಮೈಸೂರದ್ದು ಸೀದಾ ಕೊಡ್ಲಾಗ. ಸೀದಾ ಕುಡ್ಲ ಹೋಗು. ಎಲ್ಲ ವನಸ ಸೀದಾ ಕುಡ್ಲ ಹೋಗು. Let go. ಎಂಕಲ್ನ ವನಸ್ಪುರ ಆಂಡು. ಆಂಡ ಒಂಚೂರು ರೇಟ್ ಜಾಸ್ತಿ ಇತ್ತಂಡು. ಐದು ಬೊಕ್ಕ ವನಸ್ ಓಕೆ ಓಕೆ, ಮಂಚೂರಿ ಎಡ್ಡೆ ಇತ್ತಂಡು. ಐದು ಬೊಕ್ಕ ಚಿಕನ್ ಚೆಟ್ಟಿನಾಡ್ ಎಡ್ಡೆ ಇತ್ತಂಡು. ನನ್ನ ಎಂಕ್ಲು ಮುಲ್ಪಡ್ದು ಸೀದಾ ರೂಮಿಗೆ ಹೋಗ್ಬನಿ. ಒಂಜಿ ಪಾನ್ದ ಶಾಪ್ಗೆ ಪೋದಿತ್ತ. ಅಲ್ಪ ಸೂಪರ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಡ್. ಆ ಎಕ್ಸ್ಪೀರಿಯನ್ಸ್ ತೂವೊಡಾಂಡ ಇಕ್ಲು ಫೇಸ್ಬುಕ್ ಪೇಜ್ನು ಇಕ್ಲು ಫಾಲೋ ಮನ್ಪುಲೆ. ಜಪಾನ್ ಒಂದು ಎಂಕ್ಲಿತೆ ರಿಟರ್ನ್ ರೂಮ್ ಪೋಂದು. ಇತ್ತೆ ರೂಮಿಗೆ ಬತ್ತ. ನನ್ನ ಆ ರೂಮುಡು ಫ್ರೆಶ್ ಪೂರ ಆದ್, ಐಡ್ದು ಬೊಕ್ಕ ಎಂಕ್ಲು ಒಂಚೂರು ರೆಸ್ಟ್ ಮನ್ಪುನಿ. ಅಂಚನೆ ಎಂಕಲ್ನ ವಿಡಿಯೋಸ್ ಇಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ಲಾಗರ್ತಿಕ್ವ. ಅಡೆ ಮುಟ್ಟ ಬಾಯ್. ಬಾಯ್.